Friends, welcome back to my YouTube channel. ಎಂಚ ಉಲ್ಲರ್ ಮಾತೆರ್ಲ? ಸೌಖ್ಯ ಪಂದೆ ನಿನ್ನೊಂದು ಲೇಯರ್ ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ, ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಜಿಯಾನ್ ರೆಡಿ ಆದ್ ಕುಲ್ಲುದೆ ಅದೇ ಜಿಯಾನ್. ಇನಿ ಜಿಯಾನ happy birthday. Happy birthday Jian. Thank you ಬಲ್ಲೆ. ಇನಿ ಜಿಯಾನನ ಹ್ಯಾಪಿ ಬರ್ಡೇ, ಜೂನ್ 2 ಇನಿ. ಎಂಕುಲು ಈತ ದೇವಸ್ಥಾನ ಪಿದಡೊಂದುಲ್ಲ. ಬೆದ್ರಾದ ದೇವಸ್ಥಾನ ಪೋದು ಬರ್ಕ ಬಂದು ಇನಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದಿಜ್ಜೆ ಎಂಕುಲು. ಸಂಡೇ ಮಲ್ತೊಂದುಲ್ಲ. ದಯಪಂಡ ಮಾತೆರೆಗ್ಲ ರಜೆ ಎಪ್ಪುಂಡು, ಮಾತೆರೆಗ್ಲ ಬರ್ರ ಆಪುಂಡು ಬಂದು. ಅವಲ ಯಾನ್ ವಿಡಿಯೋ ನಿಕ್ಲೆಡ ನಿಕ್ಲೆನೊಟ್ಟು ಶೇರ್ ಮಲ್ಪೆ. ಇನಿ ಖಾಲಿ ಸಿಂಪಲ್ ಒಂಜಿ ದೇವಸ್ಥಾನ ಪೋದು ಬೊಕ್ಕ ಆಯ್ಗೆ ಡ್ರೆಸ್ ತೆಪ್ಪಾರುಂಡು ಎಲ್ಲ ಸಂಡೇಗ್. ಬೊಕ್ಕ ದೇವಸ್ಥಾನ ಪೋದು ಬರ್ಪ ಬೊಕ್ಕ ಅಲ್ಲಿ ಪೋಯ್. ಎಂಕುಲ್ಲ ಪಿದಾಡಿಯ ಪಿದಾಡ್ದ ಪೋಂದುಲ್ಲ. ರಿಕ್ಷಾ ಪಂತ ಇದ್ದು ರಿಕ್ಷಾ ಬರಂದುಂಡು ಅಂಚಾದ್. ಬೊಕ್ಕ ದಾದ ಪಂಡ ಮಸ್ತ್ ದೊಂಬುಂಡು. ಕಾಂಡೆನರ ಪೋದು ಬರ್ಕ ಬಂದು ದೇವಸ್ಥಾನಗು. ಅಂಚ ಅಲಂಗಾರ್ ದೇವಸ್ಥಾನ ಪೋಕ ಬಂದು ಅಂಚ. ಬೊಕ್ಕ ದಾದ ಪಂಡ ದಾಲ ಇಜ್ಜಿ. ನನ್ನ ಪೋಯಿ ಬೊಕ್ಕ ನನ್ನ ನಿಕ್ಲೆ ತಿಕ್ವೆ. ಎಂಕುಲು ದೇವಸ್ಥಾನ ಬತ್ತದು ಜಿಯಾನ ಲೆಕ್ಕೊಡು ಪೂಜೆ ಪೂರ ಮಲ್ಪಾಯ. ಇತ್ತೆ ಮಲ್ಪಾದ್ ಒಂಜಿ ಕಡೆಟ್ ಕುಲ್ಲುಗ ಪಂದ್ ಜಿಯಾನ್ ಜಿಯಾನ ಪೊಪ್ಪಲ ಕುಲ್ಲುದೆರ್. ಎಂಕುಲು ಈ ಸೈಡ್ ಕುಲ್ದಿತ್ತ. ಅಂಚ ಯಾನ್ ಅಲ್ಪನೆ ಕುಲ್ದು ವೀಡಿಯೋ ಮಲ್ತೊಂದಿತ್ತೆ. ದೇವಸ್ಥಾನೋಡು ಜಾಸ್ತಿ ಜನ ಇತ್ತಿಜೆರ್. ಅಂಚಾದ್ ಬೇಗ ಬೇಗ ಪೂಜೆಲ ಆಂಡ್. ಬೊಕ್ಕ ತಿರ್ಗರ್ಲ ಎಡ್ಡೆ ಆಂಡ್. ಅಲ್ಪನೆ ಮಲ್ಲ ಕೆರೆ ಪೂರ ಉಂಡು. ಐಟ್ ಮಸ್ತ್ ಮೀನ್ ಪೂರ ಉಂಡು. ಮಲ್ಲ ಮಲ್ಲ ಮೀನ್, ಆಮೆ ಪೂರ ಇತ್ತಂಡ್. ಅಂಚ ಜಿಯಾನಗಂತ ಮಸ್ತ್ ಖುಷಿ ಆಂಡ್ ಐನ್ ಪೂರ ತೂದು. ದೇವಸ್ಥಾನ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಂದು. ಜಿಯಾನ್ ಕೆರೆತ ಅಲ್ಪ ಬಗ್ಗ್ ಬಗ್ಗ್ ತೂಪೆ ಗಂತ ಬರ್ರನೆ ಮನಸ್ಸಿತ್ತಿಜವು. ಮೀನ್ಲೇನ್ ಪೂರ ತೂದು ಕುಲ್ಲುಗ ಕುಲ್ಲುಗ ಪನೊಂದಿತ್ತೆ. ಆಯನ ಆಯಲ ಆಯನ ಪೊಪ್ಪಲ್ಲ ಅಲ್ಪ ಉಂತುದು ತೂವೊಂದುಲ್ಲೆರ್ ಮೀನ್ಲೇನ್. ಎಂಕುಲು ದೇವಸ್ಥಾನ ಪೂರ ಅಂಡ್. ದೇವಸ್ಥಾನ ಬತ್ತದ ಪೂಜೆ ಪೂರ ಮಲ್ಪಾಯ. ಬಾಲೆದ ಪಿದಾಡ ರುದ್ರಾಭಿಷೇಕ ಅವು ಪೂರ ಮಲ್ಪದಾಂಡ್. ಇತ್ತೆ ಪಿದಾಡ್ನಿ. ನನ್ನ ಬಾಲೆ ಡ್ರೆಸ್ ಪೂರ ದೆತೊಂಡ್ರುಂಡು. ಅಂಚ ಅದು ಅಂಚ ಬಾಲೆ ಪೋಯಿನ ನಾನು ಅಲ್ಪ ತಿಕ್ಕುಗ. ಪ್ಯಾಂಟ್ ಅಂಗಿ ಪತಮ ಇದು ಒಟ್ಟುಡು ಇಂಚೆನೆ ಚೆಕ್ ಮಾಡ್ತಾರೆ. ಜಿಯಾನನ ಡ್ರೆಸ್ ಅಂಗಡ್ಡು ಕೂಡ ಮಸ್ತ್ ಉಂಡು. ಒಂಜಿ ಅಂಗಡ್ಡು ಪೋದು ಬತ್ತವು ಸರಿಯಾಯಿಜಿ. ನೆಕ್ಸ್ಟ್ ಅಂಗಡಿ ಇದ ಇದ ಅವಳು ಪಿರಿಯಲೊಂದು ಪೂರ ಉಲ್ಲೆ. ಆಯ್ ಪೋನ ಪಾಡೊಂದು ಪೋತು ನಂಗಿ ಇಂದೆತೆ ದಿತ್ತೆ ಬೇತೆ ಪಾಡ್ನಿ ಕೂಡ. ಅವು ಸೈಜ್ ತೂಕ ಬಂಡಲ್ ತೂವರ ಬಿಡೊಂದು ಇತ್ತೀಚೆ. ಬಲೂನು. ಆ. ಎಲ್ಲ ಎಂಕ್ ಬಲೂನು. ಆ. ಓಪನ್ ಬಲೂನು. ಓಡೇಂಡ ಬೊಕ್ಕ ವ್ಲಾಗ್ ಮಲ್ಪರ ಪೋಯಿಜಿ. ಇತ್ತೆ ಬಯ್ಯಾಡ್ ಬಯ್ಯಾಡತ್ತೆ ರಾತ್ರಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪುಗ ಬಂದುಲ್ಲ. ಬರ್ಡೇ ಸೆಲೆಬ್ರೇಷನ್ ಪಂಡ ಸಿಂಪಲ್ ಆದ ಒಂಜಿ ಕೇಕ್ ಕಟ್ ಮಲ್ಪುಗ ಬಂದು. ಬೊಕ್ಕ ಎಂಕ್ಲೆಗ್ ಅಗೆಲು ಅಂಚ. ಬೊಕ್ಕ ಬರ್ತ್ಡೇ ಲಂಚ್ ಮಲ್ಪುನ್ ಪಂಡೇನ್. ಒಂದು ವಿಡಿಯೋ ಹೆಚ್ಚಾಂಶ ಎಲ್ಲ ಕಾಂಡೆ ಅತ್ತಂಡ ಬಯ್ಯಾಡ್ ಬರು ನಿಕ್ಲೆಗ್ ತೂವಾರ. ಲೆಕ್ಕೊಡು ಇನಿ ಪಾಡೋಡಿತ್ತು ನಿಂಕ್. ಇನಿ ಟೈಮ್ ತಿಕ್ಕಿಸೋಕ್ಕೋಸ್ಕರ ನಾನು ಎಲ್ಲ ಪಾಡುವೆ. ಬೊಕ್ಕ ರಾತ್ರಿ ಕೇಕ್ ಕಟ್ಟಿಂಗ್ ಮಲ್ಪರಂಡ ತೈಕೋಸ್ಕರ ಜಿಯಾನ್ ಮೂಲು ಕೇಕ್ ದಲ್ಪ ಅಂಚಿ ಇಂಚಿ ಪೋಂದುಲ್ಲೆ. ಡೆಕೋರೇಷನ್ ಮಲ್ದಿಜೆ ಎಂಕುಲು, ಎಲ್ಲ ಅಂಜೆ ಮಲ್ಪುನು ಪಂದ್. ಅಂಚಾದ್ ಒಂದು ಜಿಯನ್ನ ಪೊಪ್ಪನ ಪ್ಲಾನ್, ಕೇಕ್ ಕಟ್ ಮಲ್ಪುನ ಪಂದ್ ರಾತ್ರೆ. ಅಂಚ ಕೇಕ್ ಕಟ್ ಮಲ್ತದ ಒಂಜಿ ಅಗೇಲು ಪಾರು ಅಗೇಲುಗಳ ಪೋದು ಬರ್ಪ ಪಂದ್. ಬಲಿ ನನ್ನ ಕೇಕ್ ಕಟ್ ಮಲ್ಪುನ ತಿಕ್ಕುಗ. Birthday to you. Happy birthday to you. Happy birthday to you. Happy birthday to you, Jian. Happy birthday to you. Jian ಕೇನೊಂದು ಎತ್ತಿಜೆ ಐದಾಯ ಪಂಡ ಐದು ದುಂಬೆತ್ತಿ ಸ್ವಲ್ಪ ತೂತೆ ಸೈಡ್. ಸೈಡ್ದ ಪಂದ್ ಅಂಚ ದಾಯೆ ತಿಂಡ್ರೆ ಕೇನೊಂದು ಇತ್ತಿಜಿ ಉಲಾಯಿ ಬಲ್ಪುನು ಕ್ಯಾಂಡಲ್ ತೆಕ್ಕಾರ ಪೂರ ತೂಪುನು ಅಂಚ ಎಲ್ಲಂಜಾನೆ ಇಂಚ ಕತಿ ಇಪ್ಪುನೊಂದು ಮಂಡಲ ಮಂಡೆ ಬೆಚ್ಚ ಶುರುವಾತೆ ಚೂರ್ಲ ಕಟ್ ಮಲ್ಪಾರ್ಲ ಬೈಚಿ ಅತ್ತಂಡ ತಿನ್ಪಾರ್ಲ ಬುಡೊಂದು ಇತ್ತಿಜಿ ಆಯೆಲ್ಲ ಅಂತೂ ಏರೆಗ್ಲ ತಿನ್ಪಾಂದ್ಲ ಇತ್ತಿಜಿ ಆಯಗ್ ಒಟ್ಟಾರೆ ಮಸ್ತಿ ಮಲ್ಪೊಡು ಆತೆ. ಆಯನ ಡ್ಯಾಡಿ ಬತ್ತಿ ಬೊಕ್ಕ ಎಂಕಲ್ನ ಏರ್ನಲ ಕೇನೊಂದಿಜ್ಜಾಯೆ ಆಯನ ಡ್ಯಾಡಿ ಪನ್ನಿನ ಚೂರು ಕೇನ್ವೆ ಯಾನ್ ಕೇಕ್ ತಿನ್ಪಾರ ಪೋಂದುಲ್ಲೆ ಕೇನೊಂದಿಜ್ಜಿ ಆಯನ ಡ್ಯಾಡಿ ಆಯ್ ಪನ್ನೆಕನ ಕೇನ್ಬೆ ಐಕೋಸ್ಕರ ಆ ಪನ್ನಂತೆ ಕೇನ್ವಿ ಇಜ್ಜಿಂಡ ಇಜ್ಜಿ ಏರ್ನಲ ಕೇನಿಜ್ಜಿ ಇತ್ತೆ. ಬೊಕ್ಕ ದಾಲ ಗಮ್ಮತ್ ದಾಲ ಮಲ್ಪರೆ ಇತ್ತಿಜಿ ಅಂಚಾದ್ ಸಿಂಪಲ್ ಆದ್ ಒಂಜಿ ಕೇಕ್ ಕನತ್ದ್ ಕಟ್ ಮಲ್ತನೆ ಎಂಕುಲೆ ಪಿದಯಿದಕುಲು ಏರ್ಲ ಇತ್ತಿಜೆರ್ ಬೊಕ್ಕ ಒಂಜಿ ಆಂಟಿ ಬತ್ತಿತ್ತೆರ್ ಅಗೇಲ್ ಪೋವರ ಪಂದ್ ಬೊಕ್ಕ ಆಂಟಿ ಆಂಟಿನಕುಲು ಒಟ್ಟಿಗೆ ಕೇಕ್ ಕಟ್ ಮಲ್ತೆರ್. ಬಾಬು ಮಪ್ಪೆ ಬಾಬು ಮಪ್ಪೆ ಅಮ್ಮ. ಅವು ಬಿಸತಿ ಪಾಪ ಅವು. ಬಾಬು ಮಪ್ಪೆ. ಅವು ಈ ಐಟ್ ಮನ್ಪಲೆ ಅಲ್ಲ ಅವು ಐಟ್. ಅತ್ತೊಂದು. ಅವು ಬಿಸಾತಿ ಬಿಸಾತಿ ಪಾಪ. ಆಂಟಿ ಕೇಕ್. ತಿನ್ನೆ ತಿನ್ನೆ. ಎಂಕಲ್ನ ಬರ್ಡೇ ಸೆಲೆಬ್ರೇಷನ್ ಪೂರ ಆಂಡ್ ಆಂಟಿ ಅದ ಇದ್ದೇರು ಅಂಚಾದ್ ನಾನು ಇತ್ತೆ ಅಗೆಲು ಬಿದ್ದಾಡ್ರು ಉಂಡು ಅಗೆಲು ಬರ ಪೋದು ಬರ್ಪ ಬಂದು ನಾಲೆಜ್ ಕೇಕ್ ಒಂಜಿ ಕಟ್ ಮಲ್ತೇನೆ ಆತೆ. ಆ ಫ್ರೆಂಡ್ಸ್, ಇಂಥ ವೀಡಿಯೋ ನಾನು ಇಡಗೆ ಮಲ್ಪೆ. ನೆಕ್ಸ್ಟ್ ವೀಡಿಯೋ ನಾನು ತಿಕ್. ಒಂಜಿ ವೇಳೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಆತ್ನೇಟೋಗು ಬಾಯ್. ಬೊಕ್ಕ ಅಜ್ಜಿಯ ನನಗೆ ಮಾತೇರ್ನಲ್ಲ ಆಶೀರ್ವಾದ ಪಡ್ ಬನ್ನಿ. ಕುಡಕ್ಕೆ ಏನಂದಲ್ಲೇ ಬಾಯ್.